ಪೊರ್ತುಡು ರಾಜ್ಯ ಮುಂದಾಳು ಬ್ರಹ್ಮತ್ವನ ಒಡಿಪೇರಿನ ಪತ್ತದ ಇಂಡಿನ ನಿಕಲ ಕೈಟು ಮುಂತ ಪತ್ತಾದೆ. ಅದೇ ಬದಿಕಾಲುಡಲ ಮಾಯಯಾನ ತುಂಬ ಮಜಾಲ ಉತ್ತುಗುಣನ ಪೊಗ್ಗುಚ್ಚಿತ್ತ ಪೊರ್ತುರು ಮಲ್ಪಾವುಂದು ಬೈದಿಚ್ಚಿತ್ನ ಕಟ್ಟು ಮುಂದು ಮಗಾನ ನಾಳು ರಾಜ್ಯೋಡ್ಲ ಈ ಕಟ್ಟನ್ನು ನಡಪಾದು ಕುರುಡು ಬಂತು ತೀರ್ಮಾನಡು. ಈ ಪೊರ್ತುರು ನಿಕಲ ಕೈಟು ಇಂಡಿನ ಬತ್ತಾದೆ. ಅಪಗಾನ ಇಂಡಿನ ದಾಯಕಂದು ಬತ್ತಾದೆ ಕೆಂದಾಗ ಮುರ್ದಾಲ ಪಟ್ಟಗು ಬರ್ಪಿಚ್ಚಿತ್ನ ದುರಿತ ಕಷ್ಟುಲ ದೂರ ಸಾರಥಿ ಮಲ್ಪಾದು ಅವೇ ಪ್ರಕಾರ ಕಡುವೆ ಬತ್ತಿರ್ನಲ ಅಕ್ಲಿನ ಅಕ್ಲಿನ ಅಕ್ಲನೆ ಭಕ್ತಾವಚ್ಚಿತ್ನ ಮಾಯಯಾನ ಈ ಪೊರ್ತುಡು ಅಂಚಿತ್ನ ಗ್ರಾಮ ರಾಜು ಬರಪಿಚ್ಚ ಸರ್ವ ಕಷ್ಟಲ್ಲ ಅಚ್ಚರೆ ಕುಲ ಸಲ್ಯకు ಬರ್ಪೊಚ್ಚಿತ್ನ ಒಂತರದ ಕೊರತಿಂಡಲ ಮಾಯ ಹವೆ ಪ್ರಕಾರ ನಾಲ್ಕು ಕಾರದ ಆ ಪಶುಕಾವಡ ಎರಡು ಕಾರ್ ಮಹ್ಕಾವಡ ಬರ್ಪೊಚ್ಚಿತ್ನ ಸರ್ವ ಆ ಬಾಧ್ಯಲಿತ್ತನಲ ಮಾಯಯಾನ ಪರಿಹಾರ ಮಲ್ಪಾದು ಕೊರ್ಪ ಪತ್ತೆಚ್ಚಿತ ಅಮೂರ್ತಗಳಿಗೆ ಪತ್ತೆಚ್ಚಿತ್ನ ಹಿಂಡಿನ ಮಾಯ ಈ ಕಟ್ಟನ ಇಣಿಯತ್ ಎಲ್ಲ ಕಟ್ಟನ ನಿಕ್ಲ ಕೈಟ್ ಬುರ್ಮಲ್ಪಾದ ಹಿಂಡಿನ ಬತ್ತಾದ.